ಶೋಭಾ ಶೋಭಾ ಶಮ ಶಾ ಶಾ ಏ ಮದಿಮೆ ಉಲ್ಲನ ಮಾರ ಉಲ್ಲನ ಎಲ್ಲ ಪೋತೆ ಬಂದಿರ ಅತ ಅಂಚತಿ ಗಟ್ಟಗ ಓದಿತ್ತಗೆ ಏ ಅವ್ ಗಟ್ಟಗತ್ತ ಮರೆಯ ಕೋರಿದ ಕಟ್ಟಕ ಹೋಯ್ನೆ ಮದಿಮೆ ಹಂಡಲ ಕಟ್ಟನು ಬಿಡ್ತಿಜ ಪುಣ್ಯ ಬಿಡಿರ ಪುಣ್ಯ ಮರಲತ್ತ ಅವಾತಿ ಅಂಚ ಈ ಮೂಳುಲ್ಲ ಅವಳು ಇಲ್ಲೊಂಜಿ ಮಂಜಲ್ ಶರ್ಟ್ ಒಂಜಿ ಆಂಜೋ ಇತ್ತಂದು ಮಂಜಲ ಸರ್ಟದ ಅಂದು ಅವೆನ್ನ ಫ್ರೆಂಡ್ ಬೊಕ ಕೆಂಪುದು ಚೂಡಿದಾರ ಬಾಡ್ದಿ ನಾವು ಪೊಣ್ಣು ಎನ್ನ ಬಿಡಿದಿ ಯಾನಿತ್ತ ಬಣ್ಣಗ ಆ ಪೊಂಜುನ ಜಕ್ಕೆಲ್ಡ್ ತರೆದಿದ ಮಂಜಲ್ ಶರ್ಟ್ ಎಜೆ ತೊಂತಿ ಏರು ಬಣ್ಣ ಯಾನಿತ್ತ ತುಯ್ಯ ಏ ಈ ಪೊಕ್ಕನೆ ಮನೋಡ್ಚಿ ಆ ಎನ್ನ ಫ್ರೆಂಡ್ ಅಂಚಿನ ಜನತ್ತೆ ಓ ದೇವ ಯಾನು ಬಣ್ಣಗ ತೂಯಿನಿ ಪುಣ್ಯಾತ್ಮ ಸತ್ಯ ಆ ಜನ ಜಕ್ಕೆಲ್ಡ್ ಜೈತಂದು ಅವಳ ತರೆನ ಪೂಜೆ ಒಂದುಲ್ಲ ದೇವರ ಒಂದು ನಿಮಿಷ ನಾನು ತೂತು ಬರ್ಪ ರಾಮ ರಾಮ ಮುರಾಣಿ ಮದ್ಮೇನಿ ಮಾರ ದಾಲ ಪಂಡದ ಹೆಚ್ಚು ಕಮ್ಮಿ ಅವ ಸಾವು ಮಾರ ಗಾನೆ ಈ ಬಣ್ಮಣ್ಣ ಕಡೆ ಯಾನ ಪೊಕ್ಕಡೆ ಎಷ್ಟು ರಾವಡನ್ ಗಾನೆ ಏರು ಇರು ನನ್ನ ಬುಡಿದು ನಮ್ಮ ಜಕ್ಕಲ್ ತರದಿತ್ತು ಜೊತೆ ಏರು ಇರು ಅವೇನ ಫ್ರೆಂಡ್ ಅತ್ತೆ ಫ್ರೆಂಡ್ ಅತ್ತ ಬುಕ್ಕೇರು ಏರು ಇಂಕು ಗುರ್ತೈಜಿ ಈಗ ಎಂಟು ಜನ ಯಾಂದೇಗೆ ಇನ್ನು ಬುಕ್ಕ ಗುರ್ತೈಜಿ ಅಂದಗಳು ನಮ್ಮ ಕೇನೇರ ಬಿಲ್ಲಿ ಮರ ದಾಲ ಎಣ್ಣೆ ಅಂಡ ಅವಲ ಅಂದ ಬುಕ್ಕ ಎಂಚು ಅದ ಆಂಡಲ ಆಂಡಲ ಎಂಚಿನ ಆಂಡಲ ಬಿಡು ಅಚ್ಚ ಶಬಾ ಬುಕ್ಕ ಮದ್ಮೆ ಬರ ಗಮ್ಮತ್ತ ಅದ ಮದ್ಮೇರ ಕವ್ಜಿ ಎಂಚ ಸೂಪರ್ ಆತಂದ್ರೆ ಬುಕ್ಕ ಹನಿಮೂನ್ ಬರ ಹೋಯ ನಾನು ಹನಿಮೂನ್ ಬರಕೊಂಡು ಹನಿಮೂನ್ ಹೋಯ ಒಂದು ಬಾರಿ ಒಳ್ಳೆ ಸಂಗತಿ ಗೊತ್ತುಂಡ ಹನಿಮೂನ್ ಹನಿಮೂನ್ ಒಡೆ ಒಪ್ಪನ ಹನಿಮೂನ್ ಒಡೆ ಒಪ್ಪನ ಭಯಂಕರ ಚೋರೆ ಅಂದ ಎಂಕಲ ಎನ್ನ ಬುಡಿದಿಗ್ಲ ಆಲ ಬಂದ್ಬಿಡ ಮೈಸೂರು ಹೋయింದು ಯಾನು ಬಂದ್ಬಿಡ ಗೋವಾ ಹೋయింದು ಅದ ಅಲೆಗೆ ಒಂದು ಮೈಸೂರು ಬಂಡ ಭಯಂಕರ ಇಷ್ಟ ಹೌದು ಹೇಗೆ ನಮ್ಮ ದಾದ ಗೊತ್ತಿಜ್ಜಿ ಅದ ಏನನ್ನ ಮೈಸೂರು ಪೋಂದುಲ್ಲತ್ತ ಈ ಬೋತಾತ ಮೈಸೂರು ತಾಜ್ ಮಹಲ್ ತೋಂದುಲ್ಲತ್ತ ಎಂಕು ಗೋವರ ಇಷ್ಟ ಹೋಗು ಅಂತ ಎಂತೆಲ್ಲ ಚೊರೆ ಆಂಡ ಅಣ್ಣ ಲಾಸ್ಟ್ ಹನಿಮೂನ್ ಆಂಡ್ರಿ ಹನಿಮೂನ್ ಹೋಯಾರ ಒಡೆ ಹೋಯಾರ ಬೇ ಅಲ್ಲ ಮೈಸೂರಿಗೆ ಅನ್ನ ಗೋವಾಗ ಹನಿಮೂನ್ಗೆ ಹನಿಮೂನ್ ಆತಡಿ ಓಳು ಅಲೆಗೆ ಮೈಸೂರು ಎಂಕು ಗೋವಾಡು ಅವತ್ತಿ ಓಲಾಂಡದಾನೆ ಒಟ್ರಸಿ ಅಣ್ಣ ಅಂಡ ಸಮಸ್ಯೆ ಜನ ಅಂಡತ್ತ ಅತ್ತ ಒಣ್ಣು ಬಜ್ಜಿ ಎಲ್ಲಿ ಅದ ಏರು ಅಲ್ಲಿಗೆ ಪ್ರಾಯ ತಂಡಿ ಪ್ರಾಯ 20 ವರ್ಷ ಅಂడి 20 ವರ್ಷ ನಿಕ್ಕೆ ತಾಂಡು ಎಂಕ 40 ವರ್ಷ ಅಂడి ಇಂಚಿನ 20 ವರ್ಷ ಡಿಫರೆನ್ಸ್ ಅಂಬೆ ಈ ಬಾಳೆನ ಮದ್ಮೆ ಆಯ್ಲೆ ಕಾತ ಪುಣ್ಯಾತ್ಮ ಏರವಣ್ಣ ಬೊಕ್ಕ ಆಳು 20 ವರ್ಷದ ಪುಣ್ಣು ಸರ್ ನಾನೊಂದು 20 ವರ್ಷ ಕರೀನ ಎನ್ನಾತ ಆಪುಜ ನಲ್ಪ ಆಪುಜ ಈ ಓಲ್ಲ ಮರ ಅವಂದತ್ತ ಅತ್ತಿಗೆ ಗೊತ್ತಾಗ ಬೊಕ್ಕ ಕೊರೋನಾ ಬರ ಎಂಚ ಕೊರೋನಾ ಬರ ಓ ಕೊರೋನಾದ ವಿಷಯಕ್ಕೆ ಎನ್ನ ಮರ ಕೊರೋನಾದ ಧರ್ಮಲು ಕೈಟ ಮುಕ್ಕಾಲ್ ಇಚ್ಚಿ ಮರ ಆಸಿಜ್ಜತ ಆಸಿಜ್ಜಿ ಮಾತೇರ್ಲಾತೆಂಬೆ ಕೊರೋನಾ ಬತ್ತಿನ ಹಿಡಿದುಕ ಬೇಲೆ ಜನ ಪೂರ ಇಲ್ಲ ಸೇರಿಡುವುದಿಲ್ಲ ಬೇಲೆಜ್ಜಿ ಬೇಲೆ ದಿವಸ ಬನ್ಪಣ ನನ್ನ ತುಂಬದ ಬೇಲೆಲ್ಲ ಪೋಂಡತ್ತ ತುಂಬದ ಬೇಲೆ ಬೋಂಡ ಬೇಲೆ ಪೋಂಡು ಓ ಬೇಲೆ ಹಿಡಿತಾಯಿ ಮೈಸೂರು ಈ ಮೈಸೂರು ಹೊಡಿತಾನ ಒಯ್ಟ್ ಝೂಡು ಮೈಸೂರು ಝೂಟು ಇದಂತ ಮೈಸೂರು ಮೃಗಾಲಯ ಬೇಲೆಗಿತ್ತ ಮರ ಮೃಗಾಲಯ ಈ ಬೇಲಿಗೆ ಗೊತ್ತು ಜನಕ್ಕೆ ಆ ವಿಷಯ ಇಂತಿನ ಗೊತ್ತದ ಮೈಸೂರದ ಮೃಗಾಲಯ ಒಂಜಿ ಬುದ್ಧಿದ ಒಂಜಿ ಕರಡಿ ತಿನಿಗೆ ಕರಡಿ ಕರಡಿಗೆ ದನ ಜ್ವರ ಬತ್ತ ಕರಡಿ ಪಡ್ಚ ಕರಡಿ ಸೈತನು ಕರಡಿ ಸೈತನ್ರಿ ಅಂತ ಗೂಡು ಕಾಲಿ ಎತ್ತ ಆ ಕಾಲಿ ಗೂಡುಗೆ ಈ ಕರಡಿ ಆತ ಬೇಲಂತ್ರ ಕಾಲು ಮಂಡಲ ಅಂಗಿಲ ಬಾರ್ದು ಗೂಡ್ದೊಲೆ ಕುತ್ತಕೊಳ್ಳೋಣ್ಯಾರ ಕುಲೋಣ್ರೆ ಮಂಡೆ ಬಾಡ್ದು ಸಂಬಳ ಎತ್ತು ಗೊತ್ತುಂಡ ತಿಂಗಳಿಗೆ 15,000 ಈ ತುಲ ಈ ಒಂಜಿ ತಪ್ಪು ಮಲ್ತಂಬೆ ಈ ಮಂಡೆ ಬಾಡ್ದು ಕುಲ್ಲರ ಬಲ್ಲಿತ್ತಿನ ಖಾಲಿ ಕುಲ್ತನ 20,000 ಕೊಡ್ತೀವಿ ನಿಮ್ಮ ಕರಲ್ ನೋಡ್ತಿ ಅಂಚೆತ್ತ ಕರಡಿ ಅತ್ತ ಅಂಚೆ ಬೇಲೆ ಜಾಯ್ನ್ ಆಯ್ನ ಬೇಲೆ ರನ್ನಿಂಗ್ ಫೋನ್ ದಿತ್ತೀನಿ ಏತ್ತು ಜನ ನಾನು ತೀರ ಬರ್ಪುಣೆ ಕೆಲ ಪೊಣ್ಣುలు ಮತ್ತೆ ಇಂಕ ಚಾಕ್ಲೇಟ್ ದಕ್ಕು ರಾಮ ಯಾನು ಕೂಡ್ತವಲ್ಲ ಹಿಡ್ದು ಚಾಚು ಕೆಲದ ಪೊಣ್ಣುలు ఉండదా ಕಿಸ್ ಬರ್ಪುಣ ಯಾನು ಪೂರಿ ಮಂಡ್ಯಡು ಒಂಜಿ 2 ಹೊಟ್ಟೆ ಉಂಡತ್ತ ಅಟ ಪೂರ ತೂಬುಡು ಒಂಜಿ ಪೊಣ್ಣು ಮರೆ ಏರು ಗೊತ್ತು ಒಂಜಿ ಪೊಣ್ಣು ಮತ್ತೆ ಸೆಲ್ಫಿ ದೆ ಬರತ್ತೆ ಸೆಲ್ಫಿ ಕರಡಿ ದೊಟ್ಟಿಗೆ ಸೆಲ್ಫಿ ದೆ ಪೋಡು ಅಂಚೆನ್ನ ಪುಗ್ಗೆಲಿಗಿಂತ ಕೈದಿ ಹಿಡ್ದು ಒಂಜಿ ಸೆಲ್ಫಿ ಆ ಪೊಣ್ಣು ಸೆಲ್ಫಿ ದೊಟ್ಟು ಕುಸಿಟಿ ಆ ನಾಡಿಗೆ ನಲ್ತೀನಿ ಒಂಜಿ ಸ್ಟೆಪ್ ಹೊಡಿಯ 2 ಸ್ಟೆಪ್ ಹೊಡಿಯ 3 ಸ್ಟೆಪ್ ಹೊಡಿಯ ನಾಡು ಬಲಾಯಿ ಪೊಲಿತು ಕರಡಿ ಪುಳಂಕ ಉಳಾಯಿ ಓಡೆಗಿಂಬೆ ಪಿಲಿತ್ತ ಗೂಡುಗು ರಾಮ ಅಪ್ಪಗ ಪಿಲಿ ಪಿಲಿ ಪಿಲಿಂದ ಯಾನ ಪೂರ್ಣ ತಟ್ಟಿ ಪಿಲಿ ಜೆತ್ತೋ ಇಂದ್ರ ಪಿಲಿ ಕೊತ್ತಲ ಕದಕೊಳ್ಳು ಅಬೇ ಅಬ್ಬ ಪಿಲಿ ಪಿಲಿ ಅನ್ನಂತದ್ದು ಇಂತ ತಿಳ್ತಂದು ಅಬೇ
ಅದ ಎಂಕ ಪೋಡ್ತು ಲೋಕಜ್ಜಿ ಮರ ಒಕ್ಕ ಬಿಲ್ಲಿ ಅತ್ತ ಪಿಲಿ ಅಣ್ಣನ ತೊಪ್ಪಿನಿ ಹಾ. ಯಾನ ಪಿಲಿನ್ ತೊಪ್ಪಿನಿ ಪಿಲಿ ಅಣ್ಣನ ತೊಪ್ಪಿನಿ ಯಾನ ಪಿದೈ ತೊಪ್ಪಿನಿ ದಾಯ್ ಒಲೆ ಬಲಿಪುಣ ಅಂದು ಅಂದ್ ಬೋಡಿಗಾನು ಮರ ಲಾಸ್ಟಿಗೆ ಇತ್ತಿನ ದೇವರ ಊರ ಪರಕ್ಕೆ ಬನ್ನಿ ಮತ್ತ? ದೇವರ ದೆಟ್ಟನ ಬಚಾವ್ ಮಲ್ಪಲಪ್ಪ ಅಂದು ರಾಮ. ಒಂಜಿ ದೇವರ ಲಜ್ಜಿ ಮರ ದೈವ ಲಜ್ಜಿ ಮರ ಚಂದ ಅತ ಪಿಲಿ ಲಕ್ಕನತ್ತ ಬಿಲಿ ಪಿಲಿ ಲಕ್ಕನೆ ಅತ ಲಕ್ಕದ ಪಿಲಿ ಹಾ ಒಂಜಿ ಜಂಪ್ ಓ ರಾಮ ಅಪಗ ಬಿಲಿ ನಾಲಿಗೆ ಜಂಪ್ ಮಲ್ತ ಲಾಕ್ ಮಲ್ತ ಪನ್ಪುನಿ ಹಾ ಪಿಲಿ ಎಣ್ಣನ ತುಪ್ಪಿನಿ ಹಾ ಯಾನ ಪಿಲಿನ್ ತುಪ್ಪಿನಿ ಹಾ ಪಿಲಿ ಎಣ್ಣನ ತುಪ್ಪಿನಿ ಹಾ ಯಾನ ಪಿಲಿನ್ ತುಪ್ಪಿನಿ ಅಪಗ ಬಿಲಿ నేను 4 ముందు వతికేరనదనే ಹೇಗೆ ఈ పిలితో సైడ్గా ಅಂಚೆತ್ ಯಾನಕ್ಕೇನಿ ಪಿಲಿ ದಾದ ಮಲ್ತನ 4 లోక వాళ్ళతో పిలి అనుకుని కరడే నిక్కేత సంబళంబే ಪಿಲಿ ಬಾತೇರ್ನ ಬಿಲಿ ಅವೆ ఓటే పిలి వాతేరనో ఓ పిలి ఎత్త మరే ಬುಕ್ಕ ఎన్నలకన బేలే జన మండల అంగిల వరదుకులోంది ఈ సౌడు వెళ్ళి మర్యాద ఉరబోతుంది ಗೊತ್ತುಂಡಾ ಹೆಚ್ಚಿನ ಅಂಶ ಯಾನ್ ನಿನ್ನಡ ಕೇನೋಡು ನಿತ್ತಂಬೆ ಅದೇ ಹೆಚ್ಚಿನ ಅಂಶ ಕಪ್ಪ ಐನ ಕರಡಿದ ವೇಷವಾಡ್ ನಡೆದು ಬುಕ್ಕ కరడి దేశపడిన కప్ప అతను అత్తన్న ಬುಕ್ಕ నేను కప్పార కారణం ఉండన్న ಅಪ್ಪಾಯರ ಕಾರಣ ಉಂಡ ಸುಮಾರು ಕಾರಣ ಪಂಡತ ಅತ್ತ ಆನಿ ಮಸ್ತ್ ಕಾರಣವಂತ ಕೂಡ ನೆಟ್ಲ ಕಾರಣ ಉಂಡು ಕಾರಣ ಉಂಡನ್ನ ಹೆಚ್ಚಿನವೇ ನನ್ನ ಏನ ಕಪ್ಪಾರ ಕಾರಣ ಉಂಡು ಎನ್ನ ಅಪ್ಪ ಉಳ್ಳರತ ಅಮ್ಮ ಉಳ್ಳರತ ಎನ್ನ ಬಂಜಿನಾರ ದಿಪ್ಪುನಾಗ ಎನ್ನ ಪೊಪ್ಪಗೇಂಡರಿಗೆ ಬೇಕದ ಟೈಮ್ ಉಡು ನಿಕ್ಕಿ ದಾದ ಆಸೆ ಉಂಡು ಪನ್ನಂದು ಮಾಂತೆಲ್ಲ ನಿಂಕು ಕುಕ್ಕು ಬೋಡು ಪೆಲಕ್ಕಾಯಿ ಬೋಡು ಬಸಾಲೆ ಬೋಡುದು ಅನ್ನಂದು ಎನ್ನ ಅಮ್ಮ ಬೀಡಿಗೆ ಎಂದನಗೆ ಅಂದಿ ಬೀಡಿಯ 4 ಗಂಟೆ ಬೀಡಿಗೆ ಎಂದನಗೆ ದಾಯಿಗೆ ಒಯ್ಪ್ಯಾರ ಆರ್ನ ಬೀಡಿ ಒಯ್ಪಾಟಿಗೆ ಏನು ಕಪ್ಪ ಏನತ್ತ ಓ ಬೀಡಿ ಒಯ್ತಿ ನೆಟ್ಟು ಕೈ ಚೆಯ್ಯಿ ನಮ್ನ ಕಪ್ಪ ಆತಿನ ಇದು ಕಪ್ಪ ಆತನತ್ತೆ ಬುಕ್ಕ ಪುಗೆ ಆತನ ನಮ್ಮ ತಪ್ಪು ಮಲ್ತೀರ್ಬೆ ಆರ ಸಿಗರೇಟಿಗೆ ಎಂದೋಡು ಆತ ಒಂಚೂರು ಹೊಲ್ದಾತು ಅದ ಅಂಚ ಅವಾಗ ಕೊರೋನಾ ಟೈಮ್ ಉಂಡ ಕಾಸಿಜ್ಜಿ ಆಸಿಚ್ಚಿ ಮರ ಬಂಗದ ವಿಷಯ ಬುಡದಿ ಬಂತಲ್ಲ ಪೇರು ಬತ್ತೊಂದರಡು ಕಾಸಿಚ್ಚಿ ಓ ಇತ್ತ ಬುಡಿದಿನ ಓಟ್ರ ಆತನ ಪೇರ್ಗನಾರೆ ವಾತಮೆ ಮದ್ಮೈನ ಸುರುಟು ಮಾತ ಬುಡಿದಿನಕ್ಲು ಬೋಣಗ ಪಿದೈ ಬೋಣಗ ಒಂಜಿ ಓಟ್ರ ಮಲ್ ಪೇರು ನಮ್ಮಡ ಕಾಸುಂಡ ಇಜ್ಜಂದಕ್ಲಿಗೆ ಏನು ಚೇರು ಕಾಸಿಜ್ಜಿಂದ ಕೊರೋನಾ ಬರ್ತದ ಯಾನ ಟೆನ್ಷನ್ ಇಜ್ಜಿಮೆ ದಯವಂಡ ಬೇಲೆ ಇಜ್ಜಿಂದ ಯಾನ್ ದಾದಾಳ ಮಂಗ್ ಜನಕ್ಲಿನ ಮಂಗೆ ಮಲ್ತದ ದದಾಳ ವಹಿವಾಟು ಮಲ್ಪುವೆ ಜನಕ್ಲಿನ ಮಂಗೆ ಮಲ್ಪೋಡು ಜನಕ್ಲಿನ ಮಂಗೆ ಮಲ್ತ ಕಾಸು ಮಲ್ಪೋಡು ಎಂಚ ಇಂದ ನೀನು ಬಂಗಾರದ ಸರಣ ಗೋಲ್ಡ್ ರೋಲ್ಡ್ ಗೋಲ್ಡ್ ఇందేను పతొంది యాని ఏత్ కాసు మల్దే గొత్తుండా అంద ఇత్తతుల నిక్కు పేరుకు కాసు జత నిక్కు పేరుకు కాసు ಒಂಜಿ ದೊಟ್ಟದೆ 4 ದೊಟ್ಟೆ ಕೊನೋಳಿ ನಮ್ಮನೆ ಕಾಸು ಮಲ್ತ ವಾಡುವೆ ಓಕೆ ಓಕೆ ಅಂದ ಓಡೆಚ್ಚಿ ಕಾಲ ಜನಟ್ಟು ಕೋರಸ್ ಕೊರ್ನಂಡು ಅಂದ ಓಕೆ ಓಕೆ ಜನಟ್ಟು ಉಳ್ಳತ್ತ ಓಡು ವಿಷಯ ಓಕೆ ದಾದೆ ಅದೇ ತೆಲ್ ಮಗ ಮಕ್ಕರ ಮಕ್ಕಳ ತೀರು ತೆಲ್ತಾರ ತಂಚಂಗಳು ತೆಲ್ ಅವು ಲಾಗಿಂಗ್ ಎಕ್ಸರ್ಸೈಸ್ ಆಗಿದೆ ಎಕ್ಸರ್ಸೈಸ್ ಲಾಗಿಂಗ್ ಎಕ್ಸರ್ಸೈಸ್ ಅಂಚ ಎಕ್ಸರ್ಸೈಸ್ ಮಗ ಕೊರೋನಾ ಎಂಚೊಂಡು ಕೊರೋನಾ ತೊಂದರೆ ಒಂಜಿ ಈತ್ ಮಲ್ಲಾದ ಈತ್ ಮಲ್ಲ ಬೀಲ ಒಂಜಿ ನಾಳ ಈತ ಪಿದೈ ವಾಡ್ದು ಅವಳು ಕಟ್ಟವಾಡ್ದಿ ದಾದ ಕೊರೋನಾ ಕೊರೋನಾ ಹತ್ತಿಯ ఒక ಕೊರೋನಾ ಬಿಸ್ನೆಸ್ ಬೇಲೆ ಎಂಚೊಂಡು ಒಂದು అంచకేంలే ఒక కరోనా ఎంచోండు అంట కరోనా తూయినకులు ఎరులేది ಬೇಲೆ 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 ಜನ ನಟದಿರ್ಕೊಂದುಲ್ಲ ಮಾರೆ ಪಾಪ ಇಲ್ಲಡೆ ಪೇರುಗೊ ನೋಡ್ಕೊಂಡು ಒಂದೇ ಚೋಡುಲ್ಲಿ ನಿಕ್ಲೆ ಬೇಲೆಜ್ಜಿ ಒಲ್ತನ್ನ ಬೇಲೆ ಜನ ನಾಯಿ ನಗರಂದುಲ್ಲ ಅವನು ಐಕೆ ಎಂಕದಾಲ ಟೆನ್ಷನ್ ಇಜ್ಜಿ ತಾನೆ ಕೊರೋನಾ ಎಂಕದಾಲ ಟೆನ್ಷನ್ ಇಜ್ಜಿ ಟೆನ್ಷನ್ ಎತ್ತಿಜಿ ನಾಲ ಟೆನ್ಷನ್ ಇಜ್ಜಿ ಎನ್ನ ಬಿಸ್ನೆಸ್ ಬಿಸ್ನೆಸ್ ಎಂಚು ಬಿಸ್ನೆಸ್ ಇಲ್ಲಲ ಕುಲ್ಲದು ಬಿಸ್ನೆಸ್ ಊದುಬತ್ತಿ ಮಲ್ಪುನು ಊದುಬತ್ತಿ ಎತ್ತು ಸಿಪಿಎಲ್ ಚೈನ್ ಸಿಸ್ಟಮ್ ಎನ್ನ ಜಿಪಿಎಲ್ ಚೈನ್ ಸಿಸ್ಟಮ್ ಇರ್ನಾನ ಅಪ್ಪ ಲಕ್ಷ್ಮಣ ಇರ್ನಿಂಚಿನಪ್ಪ ಅವ ಬೇತೆ ಎನ್ನ ಚೈನ್ ಸಿಸ್ಟಮ್ ಓ ಇರ್ನ ಚೈನ್ ಸಿಸ್ಟಮ್ ಇಲ್ಲಲ ಕುಲ್ಲದು ಓ ಇಲ್ಲಲಕುಲು ಒಂದು ಕಾಸ್ ಮಲ್ಪು ಓ ವಂಚ ಒನ್ಸ್ ಅಪಾನ್ ಟೈಮ್ ಎನ್ನ ಗಿಸೆ ಇಮ್ಟಿ ಇಂಟಿಯ ಅತ್ತ ಒಂದು ಎಂಟಿ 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 ಆಲೈಚಾಂಡ್ ಆಲೈಚಾಂಡ್ ಇತ್ತೆ ಕೋಟ್ಯಾಧಿಪತಿ ಇರು ಇಲ್ಲಲಕುಲು ಒಂದು ಬಿಸ್ನೆಸ್ ಇಲ್ಲಲ ಕುಲ್ಲದು ಬಿಸ್ನೆಸ್ ಕೋಡೆತ್ತ ಮುರಣಿ ಮುಸತ್ತೊಂಜಿ ಗಾಡಿ ದೆತ್ತೆ ಓವಿಯೇ ಫಾರ್ಚುನಿಟಿ ಫಾರ್ಚುನಿಟಿ ಗಾಡಿ ಉಂಡ ಉಪ್ಪಿಯ ಹೊಸ ಕಾರ್ ಪತ್ರಾಡು 13 ಅವು ಸ್ಪಾನರ್ ಅವಾಯ್ತುಲ ಉಂಡು ಪತ್ರಾಡು 13 ಕಾರ್ ಎನ್ನವು ಓ ರಾಮ ಇರಡೆ ಪತ್ರಾಡು 13 ಕಾರು ಉಂಡ ಮಾರ್ರೆ ಅತ್ತ ಕೆ 19 ಪತ್ರಾಡೆ 13 ಕಾರು ಒಂಜಿ ಅವು ಎನ್ನ ನಂಬರ್ದ ಗಾಡಿ ನಂಬರ್ ಮಲ್ಲ ಗಾಡಿ ಏನಡ ಅದ ಭಯಂಕರ ಪೋಷನ್ ಚೈನ್ ಸಿಸ್ಟಮ್ ದ ಬೇಲೆ ಅವೆಂಚ ಬಲ್ಲಿ
ಎಂಚ ಎಂಚವು ಚೈನ್ ಚೈನ್ ಸಿಸ್ಟಮ್ ಉಂಟ ಎಂಕ್ಲೆಗೆಲ್ಲ ಒಂಜಿ ಸೇರೋಳು ಒಂದು ಸೇರೋಳಿ ಇಂಟ್ರೆಸ್ಟ್ ಉಂಡು ಅವು ಎಂಚ ಪಂಡ ಇಂತ ತೂಲೆ ಜಸ್ಟ್ ಎಕ್ಸಾಂಪಲ್ ಕೊರ್ಪೆ ಇದು ಯಾನ್ ಇರು ಯಾನ್ ಯಾನ್ ಈರೇನು ಸೇರಾಯ್ ಇರು ಏನನ್ ಸೇರದ ಯಾನ್ ಅಪ್ಪಗ ತೀರ್ತಾಯ್ ಈರ್ ಮೇರೇನು ಸೇರಾಯರ್ ಅವೆಡ್ದ ಬುಕ್ಕ ಯಾನ್ ಕೂಡಲ ತೀರ್ತಾಯ್ ಇರು ಮಸ್ತ್ ತೀರ್ಥಾಣ ನಾನು ಎಂಕ್ಲು ಒಕ್ಕುದೆ ಪೋಡ ಅಂಚತ್ತು ಬಿಸ್ನೆಸ್ ಯಾನ್ ತೀರ್ತಾಯ್ ಓ ಬಿಸ್ನೆಸ್ ಇಡು ಇರು ತೀರ್ಥಲ್ಲ ಮೇರು 4 ಜನ ಮಲ್ತಿ ಬುಕ್ಕ ಯಾನ್ ಕೂಡಲ ತೀರ್ತಾಯ್ ನಿಕ್ಲ ಇಡ್ ಚೂರು ಮಿತ್ತಾಪರ್ ಸಿಕ್ಕವು ಎಂಚ 4 ಜನ ಎಂಚ ಕರ್ಮ ಮೆಂಚಿನ ನೆಂಕ ಮಂಡೆ ಹೋಯ್ತಿ ಸರ್ ಅವು ಚೈನ್ ಸಿಸ್ಟಮ್ ಅರ್ಥ ಆಯ್ತು ನಿಕ್ಲಿಗೆ ಒಂಜಿ ನಿಮಿಷ ನಿಕ್ಲ ಹೋಜಿ ಸರಿ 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 ಒಬ್ಸರ್ವ್ ಮಲ್ಪ ಓಕೆ ಓಕೆ ಒಂದು ಯಾನ್ ಇರು ಒಂದು ಯಾನ್ ಇಂದು ಯಾನ್ ಒಂದು ಈರ್ ಯಾನ್ ಈರ್ ಇಂದು ಯಾನ್ ಎನ್ನ ಅಡಿಟಿ ಇರಾಯರ್ ಒಂದು ಈರ್ ಮೇರೇನು ಸೇರಾಯರ್ ಮೇರೇನು ಸೇರ್ಸಾಯ್ನಿ ಮೇರೇನು ಈರ್ ಸೇರ್ಸಾಯರ್ ಅಪ್ಪಗ ಈರ್ ಓಲಾಂಡ್ ಯಾನು ಒಳ್ಳಿಲ್ಲ ಅತ್ತೆ ಎನ್ನ ಅಡಿಟಾಯರ್ ಈರ್ನಾಡಿ ಮೇರ್ನ ಅಡಿಟಿ ಇರಾಯರ್ ಮೇರ್ ಮೇರ್ ಕುಡರಟ್ಟು ಜನನ ಸೇರ್ಸಾಯರ್ ನಾಲ್ಕು ಫುಲ್ಲು ಅಪ್ಪಗ ಯಾನು ಓಲುಲ್ಲ ಈರು ಪ್ರೇಮ ಹೊಡೆದು ಬಿದ ಇಲ್ಲ ಸರ್ ಬೆಳೆ ಅಣ್ಣ ಅಂಚಿ ಬಾಯಡ ನೀರಿಗೆ ಊರುವಾರು ಇಂಚು ಬಲಿ ಇರ ಅಂಚು ಅತ್ತ ಬಿಸ್ನೆಸ್ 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 ಯಾನ್ ಈರ್ ಚೈನ್ ಸಿಸ್ಟಮ್ ಅದೇ ಇಂಚ ಮಲ್ತಂಡ ಈರ್ ಮಿತ್ತು ಬಾಪಾರ ಅದೇ ಎಂದೇ ಒರಿ ಒರಿ ಏನೋ ಸೇರ್ಸಾವು ಇಂಚ ಮಿತ್ತಿಗೆ ನಿಖಿಲ್ 4 ಜನ ಮಲ್ತಾರ ಬಿಸ್ನೆಸ್ ಮಿತ್ ಬೋಪು ಉದೇನು ಇಲ್ಲಲೇ ಮಲ್ಪೋಲೆತ್ತ ಸರ್ ಇಲ್ಲಲೇ ಕುಲ್ಲೊಂದು ಮಲ್ಪನ ಚೈನ್ ಸಿಸ್ಟಮ್ ಊಲೆಯ ಖಾಲಿ ಇಲ್ಲಲು ಕುಲ್ಲೊಂದು ಚಾಕುಡಿ ಗೀಟು ಬಾರ್ದು ಕಾಸು ಮಾಡ್ತೇನೆ ಜನ ಮಾಂತಗಳ ಅಪ್ಪಡು ನಂಕಲ ಎಂಕ್ಲೆಗೆಲ್ಲ ಸೇರಲೆತ್ತ ಸರ್ ನಿಕ್ಲೆಗೆ ಸೇರೋಲಿ ಇಂಟ್ರೆಸ್ಟ್ ಇತ್ತನ ಏರೆಗೆಲ್ಲ ಸೇರೋಲಿ ಎಂಕ್ಲೆಗೆ ಸೇರ್ಸಲ್ಲ ಸರ್ ಸರ್ ಎಂಕ್ಲೆಗೆ ಸೇರ್ಸ ಅವ್ರು ಎಂಕ್ಲೆಗೆ ಇತ್ತೇನೆ ಸೇರು ಸರಿ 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 ಇತ್ತೇನೆ ಒಂದು ನಿಮಿಷ ಇದು ಕಾಸು ಮಲ್ ಬರಾಪುಂಡತ್ತ ಕಾಸು ಏತ್ತಲ ಮಲ್ಪೊಲಿ ಈಗ ಇಟ್ಟು ಕಾಸು ಮಲ್ ಬರಾಪುಂಡತ್ತ ಗೀಟಡತ್ತ ಚೈನ್ ಸಿಸ್ಟಮ್ ಕಾಸು ಮಲ್ಪೊಲಿ ಅತ್ತ ಅಕ್ಕಲೆ ಬರ್ಪುನೆ ಕಾಪುಂಡ ಅಂದೆ ಹಾಪುಡು ಕಾಸು ಮಲ್ಪೆರೆ ಹಾಪುಂಡು ನಿಕ್ಲು ಸೇರುವರು ಒಂದು ನಿಮಿಷ ಒಂದು ಮುಂದೇನ ಐಡೆಂಟಿ ಕಾರ್ಡ್ ಅವ ಇರು ಎಲ್ಲ ಓಟು ವಾರ್ಡ್ ನಿಂಚೆ ಸರ್ ಅವತ್ ಐಡೆಂಟಿ ಕಾರ್ಡ್ ವಿಸಿಟಿಂಗ್ ಕಾರ್ಡ್ ವಿಸಿಟಿಂಗ್ ಕಾರ್ಡ್ ವಿಸಿಟಿಂಗ್ ಕಾರ್ಡ್ ವಿಸಿಟಿಂಗ್ ಕಾರ್ಡ್ ಇಟೇನ ನಂಬರ್ ಉಂಡು ಎನಿ ಟೈಮ್ ಲೆಪ್ಪಲೆ ಯಾನು ಬಿಜಿ ಉಪ್ಪೆ ಓಕೆ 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 ಲೆಪ್ಪಲೆ ಇಂಟ್ರೆಸ್ಟ್ ಉಂಡತ ಓಕೆ ಸರ್ ಇಲ್ಲ ಬಿಸ್ನೆಸ್ ಗೆ ಸೇರ್ಲೆ ಕಾಸು ಮಲ್ಪಲೆ ಯಾ ಯಾ ಕಾಸು ಏ ಸರ್ ಹೇ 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 ಓ ಓ ಅಣ್ಣ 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 ತೀರ್ ನೋಡ್ಚಂಬೆ ನೆನಪು ಬರೀಟ ಸರ್ ಒಂದು ಈರ್ನ ಚೈನಾ ಸರ್ ಅವ ಈರ್ ಬಗ್ಗದ ಮೂಲ ಗೀಟು ವಾಟ್ನಾಗ ಬೂರ್ಲ ಕಾಂಡು ಅವ ಎನ್ನತ್ತು ಎನ್ನ ಜೈನತ್ತು ಇರ್ನತ್ತ ಅವತ್ತು ಎನ್ನತ್ತು ಎನ್ನಡ ಚೈನೀಸ್ ಒಂಜಿ ರಡ್ಡು ಬೌಂಡ್ ಚೈನ್ ಮಾರೆ ಇಂದು ಈರ್ನ ಪಗ ಏತು ದಿಕ್ಕು ಮರೈಕೆ ಇದಕ್ಕೆ ಸಾಧಾರಣ ಒಂದು 75 ಸಾವಿರ 80 ಸಾವಿರ ದಿಕ್ಕಂದ ಅರ ಏನಾಗ್ತದ ಇರ್ನತ್ತ ಎನ್ನತ್ತು ಅಪ್ಪ ನಮ್ಮ ಸಂಗತಿ ಹೇಳ್ಬೇಕು ಮಾರ್ಕ ನಮ್ಮಂಗೆ 25 ಸಾವಿರ ಮಾರ್ಗಣ ಮಾರ್ಕ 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 ಅದ ಮಾರ್ಕ ಮಾರ್ಕ ಇಂಕಲ ಕಾಸು ಅರ್ಜೆಂಟ್ ಉಂಡು ನಿಕ್ಕಲ ಕಾಸು ಅರ್ಜೆಂಟ್ ಪೈ ಮಾರ್ಕ 25 80 ಸಾವಿರದ ಮಾಲೆತ್ತಿ ಓಕೆ ಸರ್ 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 ಅವು ಏತತ್ತ ಚೈನ್ ಒಂಜಿ 80 ಸಾವಿರ ದಿಕ್ಕಂದ ಸರ್ ಒಂಜಿ ರಡ್ಡು ರಡ್ರೆ ಬೌಂಡ್ ಪೋಂದ ಅದ ಮಾರುವರ ಮಾರು ನಂಜಿ 25 ಎಂಕ್ಲೆ ಕಾಸು ಅರ್ಜೆಂಟ್ ಉಂಡು 25 ಸಾವಿರ ಮಾರ್ನಂಚಿ 25 అంటే ఎంకుప్పాడు 25 ఎంకుప్పాడు ಈರೆಗೆ ಚೈನ್ ఆ చైన్ అవు బేతే ಬೇತೆ ಚೈನ್ ఇందని మారదు ఇంకెందు చైన్ సిస్టమ్ మళ్ళీ మనకోలేత ಒಂದು ನಮ್ಮ ಕೊರ್ಕ ಎಂಟು ಕೊರ್ಕ ಬೇತೆ ಮಾರ್ನತ್ತ ಕೊರ್ಕ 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 ಸರಿ ಸರಿ 25 ಕೊರ್ಲಿ 25 80 ಸಾವಿರ ಅಂದ್ 80 ಸಾವಿರ ಉಂಡು ಅದ ಇಂದು ಲಕ್ಷ್ಮಣರೇ ಕೊರ್ಪನ ಕಾಸು ಓಕೆ ಸರ್ ಎಲ್ಲ ಕೊರ್ಪ ಓನ್ಲಿ ಸರ್ ಮಲ್ಲಜಿ 25 ಬಿಸ್ನೆಸ್ ಸರಿ ಸರ್ ಬಿಸಿನೆಸ್ ಸೇರು ಸರ್ ಸೇರೋಡು ಚೈನ್ ಫೋನ್ ಮಾಡ್ಬೇಕು ಸರ್ ಚೈನ್ ನೆಂಚ ಕಟ್ಟುವಾಡಿಯ ಅತ್ತ ಅತ್ತ ಭಯಂಕರ ಮೈಂಡ್ ಮರೆ ನಿನ್ನ ತುಂಬಾ పేరుకి కాసు ఇచ్చిందంటే ఇంచ కాసు మలపోడు అతే కాలి రోల్డ్ గోల్డ్ 25 ಸಾವಿರ ಜನ ಅವತ್ತು ಇಂಚ ಕರ್ಮ ಇಂಚ ಬಣ್ಣ ಇಂಚಬಹುದು ಅಂಚಬಹುದು నీకు తాజన ఈత జన పన్న ఈత పొరత పన్న నీకు అండే ఉజ్జా ಇಂಚ దంబ ఉందులో ఈ బిజినెస్ లో ఎడ్డండు ನಮ್ಮ ఇళ్ళకులోనే మలపోలి నెత్త తొట్టుకుందులో మలపోలి ಮಂಡೆ ಹೋಯ್ತು ಮರ తెంచిన మండకి పోయారంద ఇటెలా ఇటెలా ఇందు బాస్ ದಂದಕ್ಕೆ ಯಾನ ಸೇರುವೆ ಯಾನ ಸೇರ್ ನಡೆದ ಬಕ್ಕ ನೀನಾನ ಸೇರ್ಸಾವೆ ಈ ಸೇರಿಯಾ ಈ ಸೇರ್ತಾನ ಈ ಓಳುಲ್ಲ ಯಾನ ಪಿರವುಲ್ಲ ಪಿರವುಲ್ಲ ಈ 4 ಜನನ ಸೇರ್ಸ 4 ಜನನ ಸೇರ್ಸದನಗ ಈತ ಉಲ್ಲ ಯಾ ಮುಲ್ಪನುಲ್ಲ ಅವನು ಲತ್ತ ಪುಣ್ಯಾತ್ಮ ಈ ಮಿತ್ತೆತ್ಯ ನನ್ನದು ಮಿತ್ತೆತ್ತದ ನೀ ಕೊಂಚ ಪಂಡಾರ್ಥ ಬಟಿ ಮುಳ್ತುಳ್ದು ಈ ಯಾನ್ ಕೂಡ
అదే దక్కదోతుండే రాలేచ్చప్ప నాడొందులారు చైన్ చైన్ సైన్ దక్కదోతుండే చైన్ దక్కదోతినక్కి ఒక బిజినెస్ చైన్ బిజినెಸ್ అందే ಅಂಚ ಮೊನ್ನ ಇದಕ್ಕೆ ಚೈನ್ ಬಿಸ್ನೆಸ್ ವಿಷಯ ಗೊತ್ತು ಜಾನತ ಅವ್ ಚೈನ್ ಬಿಸ್ನೆಸ್ ಮಂಡ ಎಟ್ಟು ಬಿಸ್ನೆಸ್ ಮೇಡಮ್ ಅಂದೆ ಚೈನ್ ಬಿಸ್ನೆಸ್ ಬಂಡ ಎಟ್ಟು ಬಿಸ್ನೆಸ್ ಇರು ಬೋಡಿತಿನ ಸೇರೋಳಿ ಅಂದೆ ಎಂಚಾವ್ ಇರೆಗ್ಲ ಸೇರೋಳಿ ಅವ ಎಂಚ ಅಂದ್ ಸೇರಗಣ ಅಂದತ ಒರ್ಚಾಂದೆ ಇಂದ ನಿನ್ನ ಮೇಲ್ಡಾಬುಂಡು ಎನ್ನ ಮೇಲ್ ಅವು ಮೂರು ನಾನು ಚಟ್ನಿ ಅವೇ ಅಂಚತ್ಯ ನಿನ್ನ ಮೇಲ್ಡ್ ಸೇರ್ಸಣ್ಣ ನಿನ್ನ ಮೇಲ್ಡ ಆರಾಪೇರು ದಿಕ್ಕು ಬುಕ್ಕ 4 ಜನ ಸೇರ್ಸಣ್ಣ ಅಂತ ಸರ್ ಹೌದಾದೆ ಅಣ್ಣ ಮೇಡಮ್ ಆ ವಿಷಯ ಇಲ್ಲ ಬಿಸ್ನೆಸ್ ಮಾಡ ಇಲ್ಲಲ್ಗಳು ಒಂದು ಮಲ್ಪನಂಚಿನ ಬಿಸ್ನೆಸ್ ಅದೇ ಮೇಡಮ್ ಅದೇ ಒನ್ಸ್ ಅಪಾನ್ ಎ ಟೈಮ್ ಉಡು ನೆಕ್ ಈ ಬಿಸ್ನೆಸ್ ಸೇರ್ನೆ ಹಿಡಿದು ಬುಕ್ಕ ಆಯ್ನಂತ ನಮ್ಮ ಲ್ಯಾಂಗ್ವೇಜ್ ಇಂಗ್ಲಿಷ್ ಮಲ್ಪೊಡು ಓಕೆ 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 ಇಂಗ್ಲಿಷ್ ನಮ್ಮ ಪಾತಿರೋಡು ಓಕೆ ಓಕೆ ಅಂಚ ಪ್ರೆಸ್ಟೇಜ್ ಅಂಚ ಮೇಡಮ್ ನಮ್ಮ ದಾದಂದು ಬಂಡೆ ಯಾನು ಒನ್ಸ್ ಅಪಾನ್ ಎ ಟೈಮ್ ಉಡು ದಾಲ ಜನಲ್ ಆಚಾರಾದಿ ಇಲ್ಲಲ್ಗಳು ಅಂತ ಆತ ಬರ್ತನಗೆ ನನ್ನ ಅಮ್ಮ ಇಲ್ಲಲ್ಲಿತ್ತಿನಗಳು ಪೂರ ಇಂಕ ನೆರಿಯರು ಶುರು ಮಾಡ್ತೀರಿ ನೀವು ಬೇಲೆಗೆ ಹೋದ ಆಲಜ್ ನನ್ನ ಮೀನಲ್ಲ ಮಾರ ದಯ ಇಲ್ಲ ಕುಲ್ವ ಅಂದು ಅಂಚೆ ಏನು ಮಂಡೆ ವೆಚ್ಚೋಡು ಉಪ್ಪನಾಗೆ ಎಂಕಿ ಈ ಚೈನ್ ಸಿಸ್ಟಮ್ ನಮ್ಮ MRF ಅತ್ತಂದು ಎಂಚಿನ ಕರ್ಮ ಮಾರ ಎಂಚಿನ ಮರ ಸಾವ್ದ ಒಂಜಿ ಕಂಪನಿ ಎಂಕ ಬರ್ತದ ಒಂಜಿ ಆಫರ್ ಕೊರ್ಂಡು ದಯಬಂಡ ಈ ನೆಕ್ ಸೇರ್ಲೆ ಸೇರ್ ಒಂಜಿ ಚೈನ್ ಸಿಸ್ಟಮ್ ಈಗ ಎಡ್ಡ ಪರಂದು ಅಂಚೆ ಯಾನ್ ಸೇರ್ ನಡೆದ ಬೊಕ್ಕ ಎಂಕ ಒಂಜಿ BMW ಕಾಸ್ ಒಂಜಿ ಕಾರ್ ಅಂದತ್ತೆ ಕಾರ್ ಅವು 14 ಕಾರ್ ದತ್ತೆ ಅನು 17 ಕಾರ ಅತ್ತತ್ ನಂಬರ್ ಅವು ಕಾರ್ ದತ್ತದ ಯಾನಿತ್ತ ತೊಂದರೆ ಒಂಜಿ ಲೆವೆಲ್ ಡುಳ್ಳೆ ಪಂಡ ಎಂಕ್ ಬಂಡ ಎನ್ನ ಊರ್ದ ಕ್ಲೀನಿ ಎಂದುವೆ ಬಿಸ್ನೆಸ್ ಗೆ ಚಪ್ಪಡಾದು ಒಂಜಿ ಸ್ಟೇಜ್ ಗೆ ನೋಡ್ ಬಂದ್ಪುಣ ಒಂಜಿ ಯಾರಿಗೆ ಇಂಟ್ರೆಸ್ಟ್ ಉಂಡಕಿಲ್ಲ ಇರೆಗೆ ಇಂಟ್ರೆಸ್ಟ್ ಉಂಡ ಎಂಗೆ ಇಂಟ್ರೆಸ್ಟ್ ಭಯಂಕರ ಉಂಟು ಇರೆಗೆ ಇಂಟ್ರೆಸ್ಟ್ ಇತ್ತು ನಾನು ಸುರುಕು ಈರು ಸೇರೋಡು ಇರೆಗೆ ಅರ್ಥಂಡ ಸರ್ ಅದು ಗೊತ್ತುಂಡೆ ಐ ವಾಂಟ್ ಟು ಡೂ ಸಮ್ ಬಿಸ್ನೆಸ್ ಲೈಕ್ ವಿದೌಟ್ ಕ್ಯಾಪಿಟಲ್ ಇನ್ವೆಸ್ಟ್ಮೆಂಟ್ ಬಿಕಾಸ್ ಐ ಡೋಂಟ್ ಹ್ಯಾವ್ ಎನಿ ಮನಿ ಫ್ರಮ್ ಮೈ ಸೆಲ್ಫ್ ಸೊ ಐ ಡೂ ದಾದಾಗೆ ಅಮ್ಮ ಈರು ಸೇರ್ಲೆ ಮೇಡಮ್ ಈರು ಸೇರ್ನ ಹಿಡಿದ ಬುಕ್ಕ ಇಂದ ಹಿಡಿದಿಲ್ಲ ಜಾಸ್ತಿ ಇಂಗ್ಲಿಷ್ ಬರ್ತೀರ ಎಂಗ ಪಂದಿ ಕೊರ್ಲೆ ಇಂದು ಮಿಟ್ಲು ದಯ ಬಂಡ ಒಂದು ಎಂಕ್ಲಿನ ಬಾಸ್ ತೂನು ಇಂದು ಎಂಕ್ಲಿನ ಬಾಸ್ ಈ ಬಾಸ್ ಎನಾನು ಸೇರ್ಸಾಯನಗೆ ಯಾನು ಆಯನ ಸೇರ್ಸಾಯ ಅವೆಂಚ ಸರ್ ಅವೆಂಚ ಒಂದು ಬಾಸ್ ಅವೆಂಚ ಅರ್ಥಾಯ್ಜಿ ಇಂದು ಬಾಸ್ ಇದು ಅರ್ಥ ಆಯ್ತಾ ಎಂಗ ಅರ್ಥಾಯ್ಜಿ ಇಂದು ಬಾಸ್ ಒಂದು ಬಾಸ್ ಈ ಬಾಸ್ ದಾದ ಮಲ್ತೀರ್ನ ಬಂಡ ಈಗ ನಾನು ಸೇರ್ಸಾಯ ಯಾನು ಸೇರ್ಸದನಗ ಯಾನು ಆಯನ ಸೇರ್ಸಾಯ ಆಯನ ಸೇರ್ಸದನಗ ಕೂಡ ಯಾನು ನೀ 4 ಜನ ಸೇರ್ಸಾಯ 4 ಜನ ಸೇರ್ಸನಗ ಆಯ ಮನಿ ಬಂದಗುಳ್ವೇನಾ ಆಯ 4 ಜನ ಸೇರ್ಸವಿ ಆಯ 4 ಜನ ಸೇರ್ಸನಗ ಆಯ ಮಿಡ್ಲಿಗೆ ಎತ್ತುದಾದ ಕೂಡ ಯಾನ್ ದಾದ ಬೆಚ್ಚೋಡು ಕೂಡ 4 ಜನ ಸೇರ್ಸವೆ 4 ಜನ ಸೇರ್ಸದನಗ ಆಯ ಮಿತ್ತಲ ವೇಳೆಗೆ ಎತ್ತು ಆಯ ಮಿತ್ತಲ ವೇಳೆಗೆ ಹೋಪಿ ಈ ಮಿತ್ತಲ ವೇಳೆಗೆ ಹೋಪ ಮಿತ್ತು ಬರ್ತಿ ಈಗ ಮೂಲಡ್ಡ ಆಗ್ಬಿಡು ಬಿಸ್ನೆಸ್ ಲಗಾಡ್ತಿಪ್ಪೆ ಮಾರಿ ಬರ್ತದೆ ಅಂಚಿನೊಂಜಿ ಬಿಸ್ನೆಸ್ ಮೇಡಮ್ ಭಾರಿ ಪುರ್ಲದ ಮೇ ಅದೊಂದು ಯಾನು ಡ್ಯೂಟಿ ಡುಲ್ಲೆ ಇಂಕ ಬಿಸ್ನೆಸ್ ಮಲ್ಪೊಲ್ಯಾ ಒಳ್ಳೆಕ್ಕ ಇತ್ತೆ ಇರು ಆ ಡ್ಯೂಟಿ ಡುಲ್ಲರ್ ಮೇಡಮ್ ಯಾನ ವಿನೀತ್ ಕಾರ್ಪೊರೇಷನ್ HR ಅದು ಏತ್ ಸಂಬಳ ಉಂಟು ಇಂಕ 60,000 ವಿನೀತ್ಗೆ ಮರಳು ಸತ್ಯ ಅನ್ಪೆ ಎಂಚಿನ ಕಾರ್ಪೊರೇಷನ್ ನೀವು ಇಂಜಿ 60 ನೀವು ಆಜಿ ಸಾರ ಸಂಬಳ ಹೊಡೋದು ಈ ರೌಳುವೇನ್ ಪುಣ ಅಜಿಪ್ಪ ಸಾರಂಜಿನ ನೆಟ್ಟು 1.5 ಲಕ್ಷ ಮಲ್ಪೊಳಿ ತಿಂಗೋಲ್ಗು ಮೇಡಮ್ 1.5 ಲಕ್ಷ ಇಲ್ಲಲ್ಗುlo ಒಂದು 1.5 ಲಕ್ಷ ಮಲ್ಪೊಡೈನವಳು ಅಜಿಪ್ಪ ಸಾರಾಗಿ ಇಲ್ಲಲ್ಗುlo ಒಂದು ಎಂಚಿನವು ಅವ ಬೇಲೆ ಬುಡ್ಲೆ ನೆಕ್ಕ ಸೇರ್ಲೆ ಮೇಡಮ್ ಇರು ತೂಲೆ ಕಾಸು ಮಲ್ಪನೆ ಪೆಟ್ಟದುಲೆ ಇಲ್ಲಲ್ಲಿ ಈರೆ ಕೊಂಚ ಕೊರ್ಪುಣ ಮರ್ಯಾದೆ ಬೇತೊಂಡು ಇರು ಒಂಜಿ ಬೇಲೆ ಅನ್ಪ್ಲೆ ನಂಬರ್ ಕೊರ್ಲಿ ನಂಬರ್ ಕೊರ್ಬೆ ಒಂದು 9686 9686 2388 05 ಅತೆ ಓಕೆ ಮೇಡಮ್ ಇರು ಸೇರ್ಲೆ ಎಂಕ್ಲೆಗಳ ಖುಷಿ ಆಗ್ಬಿಡು ಈರೆಗಳ ಖುಷಿ ಆಗ್ಬಿಡು ಓಕೆ ಸೇರ್ಲೆ ಮೇಡಮ್ ಓಯ್ ಮರೆ ಓಕೆ ತಿ ಮಣ್ಣು ಓಯ್ ಮರೆ ಗೊತ್ತಾಗ್ಬಿಡು ಮರೆ ಮೇಡಮ್ ಇಡಲಿ ಕುಡದ ಒಂದು ಈರ್ನ ಚೈನಾ ಅಂದತ ಇಜ್ಜಪ್ಪ ಯಾನ್ ಖಾಲಿ ಕರೆವೆಣಿ ಬಾಡ್ನಿ ಯಾನ್ ಚೈನ್ ಬಾಡು ಅಂಚತ್ತ ಅವು ಈರು ಬಗದಿಚ್ಚ ಗೀಟ್ ಬಾಡ್ನಾಗ ಬೂರ್ಲೆ ಕಾಣಂಕ ಇಜ್ಜಪ್ಪ ಯಾನ್ ಚೈನ್ ಪೂರ ಪಾಡು
ಪಾಡುಜಿ ಯಾನ ಆತ್ ಬಂಗಾರ ಪಾಡುಜಿ ಚೀರ್ನತ್ತಂದು ಎನ್ನತ್ತಾವು ಓದಿ ಒಂಜಿ ರಡ್ಡರೆ ಪೌಂಡ್ ಬಂಗಾರ ಮಾರೆ ಆಯ್ತಾ ಸಾಧಾರಣ ಒಂಜಿ 1.5 ಲಕ್ಷ ಉಪ್ಪಂದು ಒಂದು 50,000 ಮಾರ್ಕಣ ನಾನು ಚೀರ್ನತ್ತ ಮೇಡಮ್ ಎನ್ನತ್ತು ಅಮ್ಮಂಜಿ ಬೇಲ ಅನ್ಬೇಕ ಅಂಚೆ ನಂಗೆ ಕಾಸು ಅರ್ಜೆಂಟ್ ಉಂಟು ಆಯ್ತಾ ನಮ್ಮಂದೇನೊಂಜಿ 50,000 ಮಾರನೆ ಇಂಚ ಮಾರ್ಕ ಮಾರ್ಕ ಅವು 7 ಲಕ್ಷ ವ್ಯಾಲ್ಯೂದ ಒಂಜಿ 1.5 ಲಕ್ಷ ವ್ಯಾಲ್ಯೂ ಇಪ್ಪ ನಂದು ಬೊಕ್ಕ ಇತ್ತನಿಗಳು ದೀವಣ್ಣನ ಮಾರ್ನನ ಮಾರ್ನಣಿ ಎಂಕುಲ್ ಮಾರನೆ ಎಂಕ್ಲೆ ಕಾಸು ಅರ್ಜೆಂಟ್ ಉಂಟು ಎಂಕ್ಲೆ ಬಂಗಾರದ ಈಗ ಅದೇ 50,000 ಮಾರು 4 ಮಾರುನಾಂಡ ಅಡೆ ಮುಟ್ಟ ಬೋಚ ಕುಡ್ಲ ಮುಟ್ಟ ನಿಗ್ಲು ಅವೊಂದು. ಅನ್ನ ಮೂಲೆ ಕೊರ್ಲಿ ಯಾನ ದೆತ್ತೊನ್ವೆ ಈ ಬಂಗಾರದ ತೊನ ಯಾನ ಪಂಡ ಎನ್ನ ಒಂಜಿ ಬೇತಂಜಿ ವೈವಾಟದ ಕಾಸು ಹಾ. ಅನ್ನದೆ ಅದೇ ಹಿಂದೆ ಹಿಂದೆ ಹಾ 50,000 ಉಂಡೆ ಮೇಡಮ್ 50,000 ಉಂಟು ಓಕೆ ಓಕೆ ಮೇಡಮ್ ಅಂದಿ ಎಂಕ್ಲೆ ಕೊಟ್ಟರೆ ಕಾಸು ಅಣ್ಣ ಬಂಗಾರ ಓಕೆ ಓಕೆ ಥ್ಯಾಂಕ್ ಯು ಓಕೆ ಓಕೆ ಥ್ಯಾಂಕ್ ಯು ಎಂಜಾಯ್ ಎಂಜಾಯ್ ಹೋಯ್ ಒಂಜಿ ದೂರ ಬರ್ತೀನಿ ಇದಿ ಏ ಈರತ್ತ ಕಾಸು ಡ್ರಾಮಲ್ದ ಬಲವಂತಿನಿ ಅಂದ್ರ ಬೇ ಈ ಬೇಜಾರು ಮಲ್ಪೊಚ್ಚಿ ಇಂಜಿನ ಯಾಕೆರಲ್ಲಿ ಇಂಚಿನೆ ಏನ 2 ಜನ ಮೋಸ ಮಲ್ತೇರಿಯ ಇಂಜಿನ ಮೋಸ ಅಲ್ಪ ನೀರೇನ ಮೂಲ ಒಂಜಿ ಬಂಗಾರ ತಿಕ್ಕದನ ಬಂದ್ರೆ 2 ಜನ ತಿಕ್ಕೇರಿಯ ಒಂಜಿ ಈತಿಯಲ್ಲಿ ತುಂಡು ಬಂಗಾರ ಕೊರಿಯೇರಿಯ ಐಕ 50,000 ಕೊರ್ದು ನಟ್ಟೊಂಡೆ ಅವ್ರು ಜೋಲ್ 2 ಪೋತ ಅವನು ಯಾನ್ ತೂಪೆಯ ಅವು ಬಂಗಾರತ್ತು ಮಗ ಅವು ರೋಲ್ಡ್ ಗೋಲ್ಡಿಯ ದೇ ಐವರಿಯ ಕಪ್ಪುದಯನ ಅಂದು ಒಕ್ಕರಿಯೇ ಬೊಲ್ದದೆ ಸಪುರದೆ 2 ಸಾವಿರದ ತಂದಿನಿ 25,000